ಮಾತಾ ತುಳುನಾಡ ಬಂಧುಲೆಗೆ ನಮಸ್ಕಾರ. ದುನಿಪು ಯೂಟ್ಯೂಬ್ ಚಾನೆಲ್ಗೆ ಸ್ವಾಗತ. ತುಳು ಲಿಪಿತ ಬಳಕೆ ಕೈತತ್ತು ಪೋದು ಐತೆ ಜಾಗೆಡು ಬೇತೆ ಭಾಷೆದ ಲಿಪಿ ಜಾಗದೆ ತೊಂದುಂಡು. ಒಂಜಿ ಕಾಲೊಡು ಸ್ವತಂತ್ರವಾದ ಮೆರೆಯಿನ ನಮ್ಮ ತುಳು ಭಾಷೆ ರಾಜಮರ್ಯಾದೆ ತಿಕ್ಕಂದೆ ನಮ್ಮ ಪಂಡ ತುಳುವೆರೆನ ಅಜಾಗರೂಕತೆಡು ಐತ ಸ್ವತಂತ್ರನು ಕಲೆ ಒಂದು ಬೇತೆ ಭಾಷೆನು ಅವಲಂಬಿಸಾಯಿನ ತೂನಗ ಒವ್ವೇ ತುಳುವಾಗ್ಲ ಸರಿತೋಜಂದು ಬಂದುಲೆ. ಇಂದೇ ಪರಿಸ್ಥಿತಿ ಇಂಚಿನನೇ ಬೆಳವಣಿಗೆ ನನಲ ದುಂಬು ಪೋವಂದಿಲಕ ತೂಪುನ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ಬಂದುಲೆ. ಸರಿ, ಇನಿ ಬಾ ಅಕ್ಷರದ ಕಾಗುನಿತುನು ಎಂಚ ಬರೆಪುನು ಬಂದು ತೆರಿಯೊನುಗ ಬಂದುಲೆ. ಬಾ ಬಾ ಬಿ ಬಿ ಬು ಬು ಬೃ ಬೆ ಬೈ ಓ ಹೌ ಹಂ ಬಂದುಲೆ. ನನಾತು ತುಳು ಲಿಪಿತ ಗೇನನ್ನು ಊರಿಡಿ ಕಪಟ್ಟರೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲಿ ಅಂಚೆನೆ ಮಾತೇಡಲ ಪಂಡ ನಿಕಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ಇಂಚ ಮಾತೇಡಲ ಪಟ್ಟೊಂದು ನಂಗೆ ಸಪೋರ್ಟ್ ಮಲ್ಪುಲೆ ಬಂದುಲೆ ಸೊಲ್ಮೆಲು.